ಅಂಚಿ ಉತ್ತರ ಕನ್ನಡ ಸೈಡ್ ಪೋದಿತ್ತೆ, ಬೀದರ್ ಸೈಡ್ ಪೋದು ಪಂಡ ದೋಸ್ತಿನ ಫ್ರೆಂಡ್ನ ದೆಕ್ಕು ಪೋಡೋದು ಪೋತೀನಿ, ಒಂಜಿ ಪ್ರೋಗ್ರಾಮ್ ಇತ್ತು ಐಕೋಸ್ಕರ ಪೋತೀನಿ. ಅಂಚ ಅಕ್ಲೆನ ಚಿಕ್ಕಪ್ಪ ಮತ್ತೆ ಇತ್ತೇರು. ಒಂದು ಸರ್ತಿ ಎಂಕ್ಲು ಪೋದು ಒಂಜಿ ರೆಸ್ಟೋರೆಂಟ್ ಅಂಚನಟ್ ಎಂಕ್ಲೊಂಚೂರು ಪಾರ್ಟಿ ಪೂರ ಮಂತ್ ಬಣ್ಣ ರಿಟರ್ನ್ ಬಣ್ಣ ಚಿಕ್ಕಪ್ಪ ಅವಳು ಬಾಕಿಯರು. ಅಂಚ ಅಂಬಿಯಲ್ಲಿ ಇತ್ತೆ, ಏ ಚಿಕ್ಕಪ್ಪ ಬನ್ನಿ ಚಿಕ್ಕಪ್ಪ ಬನ್ನಿ, ಆಯ್ ಬರ್ಪು ನಿಜ ಮಾರೆ. ಲಾಸ್ಟ್ ಮೇಲೆ ಏ ಸೂಳೆ ಮಗನ ಈಚೆಪ್ಪ ಬಂಡೆ ಸೀದಾ ಬತ್ತಿಲ್ಲ ಹಾಕೊಂಡು ಹೆಂಗಾಶಿಡೆ ಇಮಿಂಚಲಿತ್ತ ಮಾರೆ. ನನಗೆ ಎಂತ ಮಾರಿ ಸೂಳೆ ಮಗ ಅಂತ ಕರೆದಾಗ ಅವನು ಬಂದ ಹೊಡಿದಿಲ್ಲ ಐಕಾಯ್ ಬಂಡೆ. ನಮ್ಮ ಇಲ್ಲಿ ಭಾಷೆನೇ ಹೀಗೆ ಮಾರೆ, ಸೂಳೆ ಮಗ ಅಂತ ಕರೆದ್ರೆ ಮಾತ್ರ ಅವರು ಬರುವುದು, ಇಲ್ಲದ್ರೆ ಅವರು ಬರುವುದಿಲ್ಲ. ನಾವು ಹೆಸರು ಗೌರವ ಕೂಡ ಎಲ್ಲ ನಮಗೆ ಇದೇ ಸೂಳೆ ಮಗ ಎನ್ನುವುದೊಂದು ನಮಗೆ ಗೌರವ ಬಂಡಿ. ನಮಸ್ಕಾರ, ಎನ್ನ ಮಾತ ಅನ್ನ ಕಣಕ್ಲಿ ನಿಗಲು ಎನ್ನ ವೀಡಿಯೋನ್ ಸುರು ತೋಂದಿತ್ತೆಂದಂಡ ಅದು ದುಂಬುಡು ತೋಂತುದು ಸಬ್ಸ್ಕ್ರೈಬ್ ಮನ್ಪಂದ ಇತ್ತೆಂದಂಡ ತಪ್ಪಂದ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲಿ, ಅಂಚನೆ ಲೈಕ್ ಮಲ್ಪಲಿ, ಕಮೆಂಟ್ ಮಲ್ಪಲಿ, ದಾದಾಲ ಪನ್ನೆರ್ ಇತ್ತಿನ ಕಮೆಂಟ್ ಮಲ್ಪಲಿ. ಅಂಚನೆ ಮಾತ ಈ ಲಿಂಕ್ನ ವೀಡಿಯೋದ ಲಿಂಕ್ ನಿಕ್ಲ ಮಾತ ವಾಟ್ಸಪ್ ಗ್ರೂಪ್ ಅಂಚೆ ಅಂಚೆ ಪೂರ ಕಡಪುಡ್ಲಿ ದಯಪಂಡ ಈ ವೀಡಿಯೋ ಮಾತ ಎತ್ತಾಡು. ಅಂಚನೆ ಬಲಿ ವೀಡಿಯೋ ಶುರು ಮನ್ಪು. ನೆರ್ಪಟಿಗೆ ನಮಗೆ ಮಾತೆಗಳು ಗೊತ್ತುಂಡು, ನಮ್ಮೊಂಜಿ ಕೋಪ ಬತ್ತಿಲ್ಲ ಒಂಜಿ ದಾದಾಲ ನೆರ್ಪ ಏರೇ ಆವಡು, ನಮ್ಮ ಕೈತಲ್ ದಕ್ಲಾವಡು, ಫ್ರೆಂಡ್ಸ್ನಕ್ಲಾವಡು, ಜೋಕುಲಾವಡು, ಅಪ್ಪೆಮ್ಮೆ ಎಂಚ್ ಏರ್ ಅಪ್ಪೆಮ್ಮೆಗೆ ಜೋಕುಲೇ ನೆರ್ಪುನಕ್ಲು ಇಲ್ಲ. ತಪಂಡ ಅವೊಂಜಿ ನೆರ್ಪುನಂಚಿನ ಒಂಜಿ ಕೋಪ ಕೋಪ ಪಂಡ ನಮ್ಮ ನೆರ್ಪ. ಆ ನೆರ್ಪುನಂಚಿತ್ತಿನ ವಿಧಾನ ಭಾಷೆ ಬದಲಾವಣೆ ಪನ್ಪೆರ್. ಭಾಷೆ ಬದಲಾವಣೆ ಪಂಡ ಈ ಕನ್ನಡ ಇಂಗ್ಲೀಷ್ ಅಂಚತ್ ಪಂಡ ನೆರ್ಪುನಂಚಿನ ಒಂಜಿ ನಮ್ಮೊಂಜಿ ಕಾನ್ವರ್ಸೇಷನ್ ಉಂಟು ಅವೇ ಸಂಪೂರ್ಣ ಒಂಜಿ ಬದಲಾವಣೆ. ते ಉದಾಹರಣೆ ಪನೊಂಡ ಈ ನಾಯಿದ ಮಗ ಈ ಪಟ್ಟಿಂಗ ಈ ಮೂಜಿ ಕಾಸ್ತ ಅವು ಭಾಷೆ ಬದಲಾವಣೆ. ಪಂಡ ಎಡ್ಡೆಡ್ತು ವರನೆ ಸಡನೆ ಇಂದು ಅದು ಎಂಚಿನ ಮಾತಾದು ಅವು ಭಾಷೆ ವ್ಯತ್ಯಾಸ ಆಪುಂಡು. ಪಂಡ ಪ್ರೀತಿದ ಭಾಷೆ ಅವಳು ಕೋಪದ ಭಾಷೆ ಚೇಂಜ್ ಆದ ಐನು ಭಾಷೆ ಬದಲಾವಣೆ ಪನ್ಪೆರ್. ಈ ಭಾಷೆ ಬದಲಾವಣೆ ಮೂಜಿ ಟೈಪ್ದ ಭಾಷೆ ಬದಲಾವಣೆ ಉಂಡು. ಉದಾಹರಣೆ ಪಂಡ ಕೋಪಡು ನೆರ್ಪುನಂಚಿತ್ತಿನ ಕೋಪಡು ನೆರ್ಪಟಿಗೆ ನೆರ್ಪುನ ಮೂಜಿ ಟೈಪ್ ಅವು. ಒಂಜಿ ಮೊದಲ ಸುರುತ ಕೋಪದ ನೆರ್ಪಟಿಗೆ. ಕೋಪದ ನೆರ್ಪಟಿಗೆ ನಿಕ್ಲೆ ಮಾತೆರ್ಗ್ ಗೊತ್ತುಂಡು. ಉದಾಹರಣೆ ಪನೊಂಡ ಒಂಜಿ ಕೈತಲ್ ಇಲ್ಲದಾಯ್ ಕುಡೊಂಜಿ ಇಲ್ಲದ ಮೇಕ್ ಪ್ಲಾಸ್ಟಿಕ್ ಕವರ ಬೊರ್ಚನ್ನ ಮತ ನೇನ್ ದಕ್ಕಿ ಅಂಚನ ದಕ್ಕನ ಇಂಬೆ ಈ ಮೇತಿ ಇಲ್ಲದ ಇಂಚಿ ತೂಪಿ ಏ ಮೂಜಿ ಕಾಸ ಇನ್ನೊಂದು ಪಂತನದ ಮಾರೆ ಮೂಜಿ ಕಾಸ ಈ ಬೆ ನಾಯ್ದ ಮಗ ಈ ಪಟ್ಟಿ ಇಂಜಿ ನಿಕ್ ಯಾಪಲ ಬಂದವ ಎಂಜಿನ ಕಸದ ತೊಟ್ಟಿ ಅಂದು ಕಸದ ಡಬ್ಬಿ ಅಂದು ಮೂಜಿ ಕಾಸ ನಿಕ್ ನಾವು ಪಾಠ ಉಂಟು ಮೂಜಿ ಕಾಸ್ತ ನಾಯ್ದ ಮಗ ಅವು ಕೋಪದ ಪಂಡ ಆಯ್ ಕೋಪಡ್ ನೆರ್ಪು. ಇಂದಿ ಕುಡೊಂಜಿ ರಡ್ನೆದ ಅವು ಕೇಂದ್ ನೆರ್ಪಟಿಗೆ ಪಂಡ ಕೇನ್ನ ನೆರ್ಪಟಿಗೆ ಅವು ನನರಿ ನೆರ್ಪುನೇನು ಕೇಂದ್ ಇಂಬಿಲ ನೆರ್ಪುನು. ಐಕ್ ಉದಾಹರಣೆ ಪನೊಂಡ ಶಾಲೆದ ಸ್ಟೂಡೆಂಟ್ ನಕ್ಲೆನ್ ಪನೊಂಡ ಜೋಕ್ಲೆನ್ ಪಂಡ ಎಲ್ಯೆಡ್ ಜೋಕ್ಲು ಒಂಜಿ ಮಾತ ಒಂಜಿ ಐನ ಜೋಕ್ಲು ಎಡ್ಡೆಂತಿನಕ್ಲು ಇತ್ತೆಡ ಕುಡೋರಿ ಹಾಲ್ ಒಂಚೂರು ಹಾಲ್ ಫ್ಯಾಮಿಲಿ ಹಿಡ್ದು ಬತ್ತಿನ ಆಯಂಡ ಆಯನ ಭಾಷೆನ ಒಂಚೂರು ಎಂಚಿನ ಮಾತ ಉಪ್ಪುಂಡು ಭಾಷೆ ಫಸ್ಟ್ ಬಣ್ಣ ಅಂಚ ಆಯನ ನೆರ್ಪೆ ಮಾರ ಆ ಟೀಚರ್ ಒಂಜಿ ಮೂಜಿ ಕಾಸ ಟೀಚರ್ ಆ ನಾಯ್ದ ಮಗಲು ಟೀಚರ್ ಅಂಚ ಮತ್ತು ಬುರ್ಚಂದ ಪನೊಂದು ಅಂಚ ಜೋಕ್ಲು ಮತ್ತು ಕೆಲವು ಎಡ್ಡೆಂತಕ್ಲಿಗೆ ಏನು ರಾಯನ ಟೀಚರ್ ಅಂಚ ಮೂಜಿ ಅಂಚ ಆಯ್ ಪನ್ಪೆ ಮೂಜಿ ಕಾಸ ತಾಯಿ ಹಾಂ ಮೂಜಿ ಕಾಸ ಅವು ಒಂಜಿ ಗೊತ್ತ ಬೊಕ ಬೊಕ ಒಂಜಿನ ಅವು ನಾಯ್ದ ಮಗೆ ಓ ಒಂದು ಅಂಚ ನಾಯಿ ಗೊತ್ತಾಪುಂಡು ಇಂಚಿನ ಇಂಚಿನ ಕೇನ್ವೆ ಕೇಂದು ಲಾಸ್ಟ್ ಪನ್ಪೆ ಮೂಜಿ ಕಾಸ್ತೆ ನಾಯ್ದ ಮಗೆ ನಾಯ್ದ ಮಗೆ ಮೂಜಿ ಕಾಸ್ತೆ ಮೂಜಿ ಕಾಸ್ತೆ ನಾಯ್ದ ಐನು ಡೈಲಿ ಪ್ರಾಕ್ಟೀಸ್ ಮಲ್ಪೆ ಬೊಕ ಆಯೆಲ ಪನ್ಪೆ ಇಂಚಿನ ಒಂಜಿ ಇಲ್ಲ ಅಮ್ಮೆರ್ ನಿನ್ನ ಹೋಮ್ವರ್ಕ್ ಮಲ್ಪುಂಬೆ ಆಯ್ ಪನ್ಪೆ ಏ ಇಂಚಿನ ಮೂಜಿ ಕಾಸ್ತಾಯ ಮೂಜಿ ಕಾಸ್ತಾಯ ಅಂಚನೆ ಸ್ಟಾರ್ಟ್ ಬೊಕ ದಾದಲ ಬೊಕ್ಕರಿ ನಾಮೆಟ್ನೆ ಏ ನಾಯ್ದ ಮಗ ಅಂಚ ಮೆಲ್ಲ ಮೆಲ್ಲ ಪನ್ರೆ ಸ್ಟಾರ್ಟ್ ಮಲ್ಪು. ಉಂದು ಕೇನ್ನ ಕಲ್ಪ ನೆರ್ಪಟಿಗೆ ಕೇಂದ್ ನೆರ್ಪುನಂಚಿನ ನೆರ್ಪಟಿಗೆ ಕುಡೂರು ಇಲ್ಲಿ ಆಯೆ ಬೇಜಾರ್ದ ನೆರ್ಪಟಿಗೆ ಪಂಡ ಆಯಗ್ ಆಯ್ ಒಂಚೂರು ಡೀಸೆಂಟ್ ಜನ ಅಂಚ ದಾದ ಆಯಗ್ ಆತ ನೆರ್ಪುನಂಚಿತ್ತಿನ ಮತ ಆತ ಅಭ್ಯಾಸ ಉಪ್ಪುಜಿ. ನನ್ನೊರು ಎಂಚಿನ ಪಂಡ ಆಯ್ ನೆರಡಕ್ಕೆ ಏನು ನತ್ತಂದೆ ನನ್ನೊರೆ ಪನ್ನೆ ನೆರಡೇನು ಏನು ನತ್ತಂದೆ ಬಕುರಿ ನೆರ್ಪುಜಿ ಅಂಚಿತ್ತಿನ ಎಲ್ಲ ಕೆಲವು ಸರಿ ನೆರ್ಪು ಬೇ ನೆರ್ಪಿ ಪಂಡ ಬೇಜಾರ್ಡ್ ನೆರ್ಪುನಾಯ್. ಪಂಡ ನನ್ನೊರು ಏರಲ್ನೈತೆ ಉದಾಹರಣೆ ಒರಿ ಸಾಲ ದೆತ್ತೊಂದಿತ್ತಿನಡ ಆಯ್ ಪನ್ಪಿ ಮಾರ ಆ ಪಟ್ಟಿಂಗ್ ಉಂಡತ ಸುಮಾರು ಸಾಮಾನು ಮಾರ ಈಗ ರಿಟರ್ನ್ ಕೊಡ್ತೀನಿ ಜಾ ಮೂಜಿ ಕಾಸಾಯ್ ನಾಯ್ದ ಮಗೆ ಸೈತ್ ಬಾಡ ಪನೊಂದುಪ್ಪಿ ಇಂಬಿಯಡ ಅಂಚನ ಇಂಬಿಯಲ ಎನ್ನುವೆ ಎಂಬಿಎ ನಾನು ಎರಡು ಪನ್ನಾಳ ಪನ್ಪಿ ಎಂಚಿನ ಮಾರ ಆ ಒಂಜಿ ಮೂಜಿ ಕಾಸ್ತೆ ಆಗೇತ ಸಂಬಳ ಸಾಲಲ ರಿಟರ್ನ್ ಕೊರ್ಪುಜಿ ಆಗೇತ ಆಯ್ ಪಟ್ಟಿಂಗ್ ಆಗೇತ ಆಯ್ ಸಾಲಲ ಕೊರ್ಪುಜಿ ಆಗೇತ ಆಯ್ ಒಂಜಿ ನಾಯ್ದ ಮಗೆ ಆಗೇತ ರಿಟರ್ನ್ ಮತ್ತು ಕೊರ್ಪುಜಿ ಆಗೇತ ಸಾಲ ಅಂಚ ಅನ್ಪಂಡ ಬೇಗ ನಾಯ್ದ ಮಗೆ ಗೇತ ಪಂಡ ಗ್ಯಾರಂಟಿ ಉಪ್ಪುಜಿ ಆಯ್ ನಾಯ್ದ ಮಗೆ ಪಂಡ ಪಂಡ ಆಯನ ಆಯನ ಒಂಜಿ ಫೀಲಿಂಗ್ ಆಯನ ಅಂಚ ಉಂಟು ಪಂಡ ಬೇಜಾರ್ಡ್ ಆಯ್ ನನರಿಗೆ ದಾಯಿ ಪಕ್ಕಡ ನೆರ್ಪು ನಚ್ಚಿದ ಒಂಜಿ ಮನಸ್ಸಿಜ್ಜಂದ ಮನಸ್ಸು ಆಯ್ ನೆರ್ಪು ಉಂದು ಮೂಜಿನದ ನೆರ್ಪಟಿಗೆ ಇಂಚ ಮೂಜಿ ಟೈಪ್ದ ನೆರ್ಪಟಿಗೆ ಉಂಡು. ನಮ್ಮ ಎನ್ನ ಫ್ರೆಂಡ್ಸ್ನಕ್ಲು ಒರಿ ಒರಿ ಇತ್ತೇನೆ ಫ್ರೆಂಡ್ಸ್ ಉತ್ತರ ಕನ್ನಡದಾಯಿ ಆಯ್ ಒಂದು ಸರ್ತಿ ಎಂಕ್ಲು ಅಂಚೆ ಉತ್ತರ ಕನ್ನಡ ಬೀದರ್ ಆ ಸೈಡ್ ಪೋದು ಪುನಗ ಅವಳು ಅಕ್ಲೆನ ದೋಸ್ತಿಲು ಮತ್ತೆ ಇತ್ತೇರು ಎಂಕ್ಲು ಮತ್ತೆ ಒಟ್ಟಿಗೆ ಒಂದು ಪಾರ್ಟಿ ಮತ್ತೆ ಪುನಗ ಆಯನ ಕೆಲವು ದೋಸ್ತಿನಕ್ಲು ಇತ್ತೇರು ಅಂಗಡ್ಡಕ್ಲು ಬಾಕಿ ಆಯ್ರು. ಆಯೆ ಅಂಚ ಲೆತ್ತೆ ಎನ್ನ ದೋಸ್ತಿ ಲೆತ್ತೆ. ಏ ಏ ಮುನೀಶ್ ಈಚೆ ಬಾ, ಮುನೀಶ್ ಈಚೆ ಬಾ. ಆಯೆ ಬೈದಿನಿ ಅಂಚೆ ಕೇಕ್ ಬಾಕಿ ಬೊಕಂಬಿ ಮಂಡೆ ಏ ಸೂಳೆ ಮಗನೇ ಈಚೆ ಬಾ. ಸೀದಾ ಬತ್ತೆ. ಯಾನ್ ಕೇಂಡೆ ಎಂತ ಅವರು ದೊಡ್ಡವರಲ್ಲ ಮಾರ್ರೆ, ನೀವು ಹಾಗೆ ಐಕೆ ಬಂಡೆ ನಮಗೆ ಈ ಭಾಷೆನೇ ಇಂಥದ್ದು ಮಾರ್ರೆ, ನಿಮ್ಮಲ್ಲಿ ಅಷ್ಟು ಡೀಸೆಂಟ್ ಭಾಷೆ ಅಲ್ಲ ನಮ್ಮದು. ಇವರೇ ದನಿಗಳೇ ಬನ್ನಿ ಸಾರ್ ಬನ್ನಿ ಅಂತ ಹೇಳಿದರೆ ಯಾರು ಬರುವುದಿಲ್ಲ. ಏ ಸೂಳೆ ಮಗ ನೀಚೆ ಬಾ ಅಂತ ಹೇಳಿದರೆ ಎಲ್ಲರೂ ಬರ್ತಾರೆ. I ಪನ್ಪುಂಡು ಏ ಸೂಳೆ ಮಗ ಪಂಡ ಮಾತೆಲ್ಲ ಬರ್ಪೇರಿ. ಆಕ್ಲೆ ಮರ್ಯಾದೆ ಕೊರ್ದು ಲೆಪ್ಪುನ ಇಂಚ ಸಾರ ಅಂಚ ಅಂಚ ಪಂಡ ಲೆಪ್ಪುನ ಅಕ್ಲೆ ಬರ್ಪುಜೆರ್. ಅಕ್ಲೆ ಮರ್ಯಾದೆ ಅಂದ್ವಿ ಈ ಸೂಳೆ ಮಗನೇ ಬಾ ಪಂಡ ಅಕ್ಲೆ ಬರ್ಪೇರಿ. ಏತ್ ಮಲ್ಲ ಅಂಚನೆ ಮಾಸ್ಟರ್ಲ ಅಂಚನೆ ಅಂಚಿನನೇ ಅಕ್ಲೆನ ಭಾಷೆ. ಎಂಕ್ ಆಶ್ಚರ್ಯನೆ ಇಂದು ಮಾತ ಎಂಕಲ್ನ ಉಳ್ಳೆತ್ತಿನ ಪೆಟ್ಟು ಪೂರ ಅಂದ ಮಾರ್ರೆ ಮಲ್ಲ ಮಲ್ಲಕ್ಲೆಗ್. ಅಕ್ಲೆಗ್ ಅವು ಸೂಳೆ ಮಗ ಪಂಡ ಒಂಜಿ ಆಶೀರ್ವಾದ ಕೊರ್ಲ ಪಂಡ ಗೌರವ ಕೊರ್ಲೆಕ್ಕ ಅಕ್ಲೆಗ್ ಅಂಚಿನ ಭಾಷೆ.